ನಮಸ್ಕಾರ ಎಂಚರ್ಲರ್ ಮಾತಿರ್ಲ ಇನ್ನಿ ಎಂಕಲ್ನ ಇಲ್ಲ ಕೈತಲ್ಲು ಒಂಚ ಅಂಗಡಿ ಓಪನ್ ಆಗಿದೆ. ಸೊ ಓಪನಿಂಗ್ ಆಗಲೇ ಇದ್ದೀರು. ಸೊ ನಾನು ಒಂದೊಳ್ಳೆ ಇಲ್ಲದ ಬಿದಾಡಿ ಆತಿ ಇಪ್ಪನೆ ಕೈತಳ್ಳು. ಸೊ ಅಂಚ ನೇಬರ್ ಆಂಟಿ ಎಲ್ಲ ಎದುರು ಒಂದುಲ್ಲೇರು ಆರು ಒಂದುಲ್ಲೇರು. ಸೊ ಆರ್ನೊಟ್ಟು ಜಾಯಿನ್ ಆವಡೆ ಅನಿತ್ತೆ ಕೈತಲ್ ವಿಚಯ ಒಂದು ಮೇರಿದ್ದ ಧೂಮಾವತಿ ದೇವಸ್ಥಾನ ಪೋಪುನ ಆಯ್ತಾ ದ್ವಾರ ಅನ್ಪರಣೆಕ್. ಸೊ ಒಂದು ಮುಲ್ಪ ಅಂಗಡಿ ಸುಪ್ರೀಂ ಪಂದ್ ಬುಧರ್ದಿತ್ತೇರು ಜನರಲ್ ಸ್ಟೋರ್ ಅಂಚ ಉಳ್ಳೇರು ಕೆಲವೇರು ಬೈತೇರು ಮತ್ತೆ ಪ್ರೇಯರ್ ಪುರ ಉಂಡು ಫಾದರ್ಲ ಬೈತೇರು. Ami am suawul bermedi fotografi doroku dai muntawaram kadi level 2 kai so foto प्रयोग करणं व्यवहार मुखांतर आमच्या कुटुंबाचे बरेपण सुदोवंक आमी प्रयत्न करूंक जाय. ಪ್ರೇಯರ್ ಪುರ ಸ್ಟಾರ್ಟ್ ಆಂಡ್ ನನ್ನ ಪಂಡ ಒಂಜಿ ದೇವಿಯರ್ನ ಆಶೀರ್ವಾದ ಬೋರ್ಡ್ ಆಯ್ತು ನಮ್ಮದಾಲ ಪ್ರಾರಂಭ ಮಲ್ಪುನಾಗ ದೇವಿಯರ್ನ ಆಶೀರ್ವಾದ ಇತ್ತನ ಎಂಕಲ್ ದಾಲ ಮಲ್ಪರ ಆಪುಂಡು ಇಚ್ಚನ ಎಂಕಲ್ ದಾಲ ಮಲ್ಪರ ಆಪು ಜೊತೆ ಏತು ಪಂಡಲ ನರಮನಿ ಏತಿಲ ಮಲ್ಪುಲಿ ಅನ್ನ ದೇವಿಯರ್ನ ಅನುಗ್ರಹ ಇಚ್ಚನ ಎಂಕಲ್ ದಾಲ ಮಲ್ಪರ ಆಪುಜಿ ಅಂಚ ಆಕಲ್ನ ಹೊಸ ಶಾಪ್ಗೆ ದೇವಿಯರ್ನ ಆಶೀರ್ವಾದ ಬೇಡೊಂದುಲ್ಲೇರು. ಫಾದರ್ ಪ್ರೇಯರ್ ಮಲ್ತೊಂದುಲ್ಲೇರು ಅಂಚ ಜನರಲ್ ಸ್ಟೋರ್ ಪನ್ನಾಗ ಪೂರ ಕೆಲವೊಂದು ಐಟಮ್ಸ್ ಉಳ್ಳು ಉಂಡು. ನನ್ನ ಒಂಚೂರು ಈಸಿ ಅನ್ನ ಹಿಂಗೆ ಪೇರ್ಕೊಂಡವ್ರಾಗ ಭಾರಿ ಭಂಗ ಒಂದಿತ್ತೇನೆ ಬೆಳ್ಳೆ ಪೇಟೆ ಪೋಡಿತ್ತೇನೆ ನಾನು ಮೂಡು ಬೆಳ್ಳೆದ ಇತ್ತೆ ನನ್ನ ಕೈ ತಳ್ಳೆ ಅಂಡತ್ತ ಜಸ್ಟ್ ವಾಕಿಂಗ್ಲ ಹಾಕೊಂಡು ಮುಲ್ಪ ಬತ್ತದ ದಾಲ ಪೇರ್ ಪುರ ಮೇನ್ ಅದು ಪೇರ್ ಎಂಕ್ ಪತಪೋರ ಬೋಡಿತ್ತೀನಿ ಡೈಲಿ ಅಂಚ ಒಂಚಿ ಪೇರ್ ಪತಪೋರ ಕೈ ತಲ್ಡೆ ಒಂಜಿ ಅಂಗಡಿ ಲಾಂಡ್ ನಾನು ಒಂಚೂರು ಈಸಿ ಹಾಪೋಣ ಹೆಂಗೆ ಅಂಚಿ ಪೋನಾಗ ದಾಲ ಅರ್ಜೆಂಟ್ಗೆ ಬೋರ್ಡು ಪಂದಾಂಡಲ ಯಪ್ಪ ಪೋತು ಪತ ಬರೋಲಿ ಜನ ಯಾನು ಮಂಗಳವಾರ ಮುಲ್ಪ ಬೆಳ್ಳೆ ಸಂತೆ ಇಪ್ಪೋಡು. ಸೊ ಅಡೆಗೆ ಪೋದು ಪತ್ತ ಬರೋನಿತ್ತೆ ನನ್ನ ಮೂಲೆ ಅರ್ಜೆಂಟ್ ಬೋರ್ಡನ್ನ ಪತ್ತ ಬರೋಲಿ ದಾಲ ಅಂಗಡಿ ಓಪನಿಂಗ್ ಮುಗಿಂಡು ಅಂಚ ಪೋಯಿನಲ್ಪ ಒಂಜಿ ಓಪನಿಂಗ್ ಪನ್ನಾಗ ಒಂಜಿದಲ್ಲ ದೆತ್ತ ನೋಡತ್ತೆ ಅಂಚೆ 1 kg ಸಕ್ಕರೆ ದೆತ್ತೊಂಡೆ ಎತ್ತೊಂದಿತ್ತೆ ಇಲ್ಲ ಪೋಂದುಲ್ಲೆ ಈಗ ಇಲ್ಲ ಪೋದು ಅಟಿಲ್ ಮಲ್ಪರ ಉಂಡು ಕಜಿಪ್ ದಾಲ್ ಇಚ್ಚಿ ಕಜಿಪ್ಪೆಲ್ಲ ಉಪ್ಪೆಲ್ಲ ಆವಡು ದಾದ ಮಲ್ಪನ ಅಂದು ತೂಂದುಲ್ಲೆ ತೌತ್ ಮಿನಿ ಪೋಡು ಫ್ರಿಜ್ಜಡ್ ಇಚ್ಚಂದ ಸಾರು ಮಲ್ಪುನ ಸಾರು ಮಲ್ತದು ಕಬಾಬ್ ಮಿನಿ ಮಲ್ತದು ಅಂಚದಲ್ಲ ಮಲ್ಪುನ ಅಂದು ಯೋಚನೆ ಮಲ್ತುಂದುಲ್ಲೆ ತೂ ನಾನೈತೆ ಪೋದು ಇಂಚ ದಾದ ಇಂಚಿನ ಅಂದು ಕೈತಲ್ ಬತ್ತೆ ಒಂದು ಎನ್ನ ಇಲ್ಲು ಇತ್ತೆ ಒಂಜಿ ಬಜ್ಜೆದ ರೈಲು ಪೂರ ದೀತಿಂದ ಆತೆ ಅಂಚ ಬಾಗಿಲು ಪಾಡ್ದಲ್ಲ ಮೆಗ್ದಿರ್ಲಲ್ಲ ಇಲ್ಲಡು ಬಾಗಿಲು ಪಾಡ್ದು ಕುಲ್ಲುದಲ್ಲ ರೋಡ್ ಸೈಡ್ ಅತ್ತೆ ಯಾನಿತ್ತನ ಮಾತ್ರ ಬಾಗಿಲು ಓಪನ್ ದಿಪ್ಪುನಿ ಜಂಡ ಬಾಗಿಲು ಬಂದೆ ಇಪ್ಪುನು ಅಲ್ಲಿ ಹೊರ್ತಿತ್ತನ ಬಾಗಿಲು ಬಂದ್ ಮಾಡ್ತದೆ ದಿಪ್ಪನು. ಏನೊಂಜಿ ಕಿನ್ನೆ ನಾಯಿದೊಂದು ಕಿನ್ನೆ ಇಲ್ಲಲ್ಲ ಅದೇನು ತಚ್ಪಬ್ಬೆ ಕಿನ್ನೆ ಪಂಡ ಇತ್ತೊಂದು ಎನ್ಮ ತಿಂಗಳು ಎನ್ಮ ತಿಂಗಳು ಒಂದು ಬತ್ತನು ಕ್ಯಾಂಡು ಕ್ಯಾಂಡು ಐ ಹಾಂ ತೂಲೆ ಪೆಡಿಗ್ರಿ ಪಾಡ್ದನ್ನ ತಿಂತು ನಾನು ಇಜ್ಜಲ್ ಹಾಂ ಹಪ್ಪ ಪೆಡಿಗ್ರಿ ತಿಂತಿಜ್ಜನ ಕ್ಯಾಂಡು ಕ್ಯಾಂಡು काला कामू करू नाही अमुक कितें करू नाही
ಮಲ್ಪುನದಲ್ಲಿ ಏ ಹತ್ತಿ ಹತ್ತಿ ಹತ್ತ ದಿ ಹದ್ದಿಗ ಸೆಕೆಂಡ್ ಹತ್ತು ಹಾಂ ದಿ ದಿ ಶೇಲೆ ಮಲ್ಪನೈತೆ ಅವೇ ಬೇಲೆ ಐತೆ ನಾನು ಟಾಟಾ ಬಾಯ್ ಆಯ್ತಾ ಸಾಕಂಡು ಅಂಚ ಬತ್ತ ಐತೆ ಕುಲ್ಲಿ ಒಂಜಿ 2 ನಿಮಿಷ ಕುಲ್ಲುಗ ಬಂದು ಫ್ಯಾನ್ ತಾಡಿ ಇಟ್ಟು ಇಂತ ಫ್ಯಾನ್ ಪಾಡ್ದೇನೆ ಉಂಡು ಸೊ ಮಿಗ್ದಿ ಇಲ್ಲು ಪೂರ ಆಡ್ತದೀಯಲ್ಲ ಇತ್ತೆ ನನ್ನ ಆಟಿಲ್ ಮಲ್ತ ಮುಗಿಪಾತು ನೆಲ ಒರೆಸರ ಉಂಡು ಅವೇನು ಪೂರ ಮುಗಿಪಾನಾಗ ಒಣಸ್ದ ಟೈಮ್ ಹಾಕೊಂಡು ಸೊ ಒಣಸ್ ಮಲ್ಪನ ಒಂಚೂರು ರೆಸ್ಟ್ ಮಲ್ಪುನಿ ಒಕ್ಕ ಪಿದ ಬೇಲೆ ಪೂರ ಇಪ್ಪುಂಡು ಬಯ್ಯಾನಾಗ ಅಂಚಾದ ಟೈಮ್ ತಿಕ್ಕುಚ್ಚಿ ವ್ಲಾಗ್ ಕಂಟಿನ್ಯೂ ಮಲ್ಪರಾಗ ಸೊ ಈ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಲ್ತುಂಡುಲ್ಲೆ ಯಾನ್ ಮಲ್ತಿನ ಈ ವ್ಲಾಗ್ ನಿಕ್ಲಿಕ್ಕೆ ಇಷ್ಟ ಅಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ನಿಕ್ಕಲ್ಲ ಫ್ರೆಂಡ್ಸ್ ನಕ್ಕಲೊಟ್ಟಿಗೂ ಅಂಚನೆ ಅದೆಲ್ಲ ಕಮೆಂಟ್ಸ್ ಎತ್ತನ ಮಲ್ಪಲೆ ಅಂಚನೆ ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಕ್ಕಗ ಅಡೆ ಮುಟ್ಟ ಸ್ಟೇ ಟ್ಯೂನ್ ಬಾಯ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್